ಬಂಧುಲೆ ಕಾವೆಂದರೆ ಮುಂದಾಲಿಕೆಡೆ ಬರ್ಪಿ ತಿಂಗಳು ಉಜಿರೆಡು ನಡಪನ ವಿಶ್ವತುಳು ಸಮ್ಮೇಳನದ ಎಗೆಯಾದು ನಡಪನ ಬದಿಯೆಡುಕದ ಈ ಕಜ್ಜುಡು ಪಾಲ್ಪಡೆಯ ನಿಕ್ಲಿಗೆ ಸೋಲ್ಮೇಲು ರಾಮಾಯಣದ ಪಂಚವಟಿ ಪ್ರಸಂಗೊಡ್ದು ಅಜತ್ತನ ಕತೆತ್ತ ಶಾಂತರ ಸೊಟ್ಟು ಶ್ರೀರಾಮೆ ಲಕ್ಷ್ಮಣೆ ಸೀತೆ ಇಂಚ ಮೂಜಿ ಪಾತ್ರುಳು ಬರ್ಪು ಜನ್ಮಕುರಿನ ಅಮ್ಮೆರಿ ಪಂಡಿನ ಪಾತಿರನು ಒರಿಪಾಯರ ಬೋಡಾದು ತಾನು ಕಾಡಿಗೆ ಪೋಪೆಂದು ಸರ್ವಿರೆಗಳ ಪಂಡದು ಅಯೋಧ್ಯೆಡ್ದು ಪಿದಾಡ್ದು ಶ್ರೀರಾಮೆ ಕಾಡಡಿ ಎಡ್ಡೆ ಜಾಗಿನ ನಾಡೊಂದು ದುಂಬು ದುಂಬು ಪೋನಗ ಪಂಚವಟಿ ಪನ್ಪುನ ಜಾಗೆ ಎಡ್ಡೆಂದು ತೋಜಿದು ಅಲ್ಪ ಬಚ್ಚಲ ಪಾಯರೆ ಪಂಡದು ತೂಪನ ಕತೆತ್ತ ಬಾಗುನು ಮೂಲು ಶಾಂತರ ಸುಟ್ಟು ನಿಕ್ಲು ತೂಪರು ಪಟ್ಲ ಸತೀಶ ಶೆಟ್ಟಿ ಭಾಗವತಿರಾದು ಪಚ್ಚನಾಡಿ ದಿನೇಶ ರಾಕೇಶ್ ರೈ ಅಡ್ಕ ಕಡಬ ಶ್ರೀನಿವಾಸ ರೈ ಮೊಕ್ಕಲು ಪಾತ್ರಧಾರಿಲಾದ ಶಾಂತರ ಸುಟ್ಟು ತೋಜಿದು ಬರಪೆರು ತೂಲೆ ಶಾಂತರಸ ಎದುರು ನಡುಟು ಸೀತೆ ಪಿರಬು ಲಕ್ಷ್ಮಣಿ ರಾಮೇಶೇ ಕಾಡ ಪೊಲ್ಲುನೆ ಸುದೇತ ಬರಿಗೆ ತೂ ಬೆಳಕುಲು ಕಾಡ ಪೊಲ್ಲುನೆ ಎದುರು ರಾಮೇ ಸೀತೆ ಲಕ್ಷ್ಮಣೇ ಕಾಯರದಲ್ಲಿ ಗಂಧ ಚಂದನದ ಲೆಕ್ಕಾವಳು ಐಸು ಬೋಡಾದು ಎಟ್ಟೆ ಮನಸ್ಸು ಬೋಡು ಕುರಾಸೆ ಉಪ್ಪರವಲ್ಲಿ ತಾಳ್ಮೆ ಸೈರಣದ ಶಾಂತಮೂರ್ತಿಯಾದ ಬೇಗ ಪೂಜಾರಿ ಬಂಗಡು ಕಷ್ಟನು ಪಡೆದು ಏರು ಸುಖನು ಅನುಭವಿಸಿನ ಆಯೆ ನಿಜವಾದ ಸಾಧಕೆಯಾದ ಈ ಭೂಮಿಡು ನೆಗಳ್ತೇನೆ ಪಡೆಬೆ ಎನ್ನ ಜೀವನ ಎನ್ನ ಮೆಕ್ಕೆ ಲಕ್ಷ್ಮಣನ ಜೀವನ ಇಂಚ ಬರಡಾನ ಕಾರಣ ಏರು ಗುರು ವಸಿಷ್ಠರು ಅಂಚೆನೆ ಬೊಕ್ಕರಿ ಗುರುಕುಲು ವಿಶ್ವಾಮಿತ್ರರು ರಡ್ಡು ಜನಲ್ಲ ಈ ಲೋಕವು ಕಲ್ಯಾಣ ಮಲ್ಪುಡು ಪಂಪಿನ ಉದ್ದೇಶಗಳು ಇತ್ತಿನಂಚಿನ ವಿದ್ಯೆನು ಪೂರ ದಾನ ಇರದು ನಿಕುಲು ದುಮ್ಮು ಪೋಲೆ ಕೀರ್ತಿವಂತರಾಲೆ ಬಂದು ಆಶೀರ್ವಾದ ಮಲ್ತು ಕಡಪುರ್ದೇರು ಕಾಡಿಗೆ ಇನಿಯೇ ಎಂಕುಲು ಸುರುಕಾಡು ಬರ್ಪಿನಿಗೆ ಬನೆ ನೆರ್ದು ದುಂಬುಲ ಕಾಡಿನ ತೂತಿನಕುಲು ಆನೆ ವಿಶ್ವಾಮಿತ್ರರನ್ನ ಹೋಮನು ರಕ್ಷಣೆ ಮಲ್ಪರೆ ಹೋಯಿನಕುಲು ತಾಟಕಿ ಸುಭಾವು ಮಾರೀಚ ಮಕ್ಕಳಿನ ಪೂರ ತೆರೆದು ಆ ಕಾಡಿದ ಸಿರಿಕ್ ಎಂಕುಲು ಮನಸಾರ ಸಂತೋಷನು ಪಡೆಯಿನಕುಲು ಐದು ಬಕ್ಕ ಸೀತಾ ನಿನಾನಯಾನ ಮದ್ಮೆಯಾಯ ಜನಕರಾಯನ ಮಗಳಾಯನಂಚಿನ ಈ ರಾಜಮನೆತನೋಡು ಎಂಚೊಪ್ಪೊಡು ಬಂದ್ಬಿನೇನು ತೊದೆಪಾದು ಕೊರ್ತು ಎನ್ನ ಬೆರಿಪತ್ತದು ವೈದಿನಾನ ದುಂಬದು ಒಂಜಿ ದಿನ ಗೆಡ್ಡ ಮುಹೂರ್ತಡು ಅಯೋಧ್ಯದ ಪಟ್ಟದ ಮನೆನು ಎರಡು ಬಂದು ಅಮ್ಮೆರು ದಶರಥ ಮಹಾರಾಜರು ಎಂದು ಪಟ್ಟಕಟ್ಟರ ಮುಹೂರ್ತ ನಿರ್ಣಯ ಮಲ್ತೇರು ಆಂಡ ಅನೆಟು ಬರೆತಿನವು ಮಾಜುಲಗೆ ಪನ್ನೆರು ಅಪ್ಪೆ ಕೈಕಾದೇವಿ ಭತ್ತ ಬನ್ನಿನಂಚಿನ ಪಾತ್ರದಾದವು ಎನ್ನ ಮಗಕ್ಕೆ ಪಟ್ಟಾವಡು 14 ವರ್ಷ ಅಂಚನೆ ರಾಮೆ ಕಾಂಡಿಗೆ ಪೋವಡು ಒಂದು ತುಂಬುವರ ಸ್ವರ್ಗಕ್ಕೂ ಪೋಯಿನ ಪಗ ದಶರಥ ಮಹಾರಾಜರು ಶಂಬರಾಸುರನಿ ಕರ್ಣಪಗ ಜೊತೆಟಿತ್ತಿಲಂಚಿನ ಕೈಕಾದೇವಿ ರಥದ ಚಕ್ರದ ಕಿರುಬೆರಳನ್ನು ತೀತು ಯುದ್ಧಡು ವಿಜಯ ತಿಕ್ಕರ ಅವಕಾಶ ಮತ್ತು ಕೊರಿಯರಿಗೆ ಅಂಚಾದ ರಟ್ಟು ವರ ಕೊಟ್ಟ ಎಂದು ಬಂದಿದ್ದೇರು ಆ ವರನು ಈ ಪೊರ್ತುಗು ಕೈಕಾಮಾತೆ ಉಪಯೋಗ ಪಲ್ತೇರು ನೆಕ್ಕು ಬಂಪಿನಿ ವಿಧಿಯಿಂದ ಆಂಡ ಒಬ್ಬೆ ಒಂಜಿ ಆಸೆ ಇಜ್ಜಂದಿನ ಯಾನು ಲೋಕಗು ಎಟ್ಟೆ ಮಲ್ಪುನನೇ ಉದ್ದೇಶ ಇತ್ತಿನ ಯಾನು ಭರತೆ ಪಟ್ಟೊಡಿತ್ತಿನದಾನೆ ಯಾನು ಪಟ್ಟೊಡಿತ್ತಿನದಾನೆ ಬಂದು ಭರತಗು ಪಟ್ಟಗಟ್ಟಲೇ ಬಂದು ಬಿದರ್ದು ಬತ್ತೆ ಆ ಪೊರ್ತುಗು ಲಕ್ಷ್ಮಣೆಲ ಜೊತೆಟು ಬತ್ತಿ ಈಲಾ ಜೊತೆಟು ಬತ್ತಾತ ಬತ್ತು ಬತ್ತು ಒಂದಿನ ಪರಿಸರ ತೂಲಗೆ ತೂದಿ ನಿರ್ಮಲ ತುದಿದ ಕೈದಲೆ ಆದಿ ನೋಟು ಶ್ರೀರಾಮ ದೇವೇ ಸೀತಾ
ಕೈತಲೆ ಆದಿನೊಟು ಶ್ರೀರಾಮ ದೇವನೇ ಮೋದುಡಿನೇ ಗಿರೆದಿಲ್ಲಿ ಮಲ್ದಿರಿಯೇ ಮೋದುಡನೆ ಇರದಿಲ್ಲಿ ಮಲ್ದಿರಿ ಸೀತೆ ಲಕ್ಷ್ಮಣೇ ರೊಟ್ಟುಗು ಸೀತೆ ಲಕ್ಷ್ಮಣ ರೊಟ್ಟುಗು ತೂದು ನಿರ್ಮಲ ತುದಿದ ಕೈತಲೆ ಶ್ರೀರಾಮ ದೇವನೇ ಲಕ್ಷ್ಮಣ ಕಾಡಿಗೆ ಬಿದ್ದಿರದ ಬತ್ತಿನ ಕುಲು ನಮ್ಮ ಚಿತ್ರಕೂಟಡು ಪುನಗ ಭರತೆ ಬತ್ತೆ ಬಿರ ಅಯೋಧ್ಯೆಗೆ ಬರಡು ಪಟ್ಟದ ಮನೆಯನ್ನು ನಿಕ್ಕೆ ಕೊಟ್ಪಾಯನ್ನು ಪಾದ ಬಿಡುಟು ಕೇಳೊಂಡೆ ಆ ಹೊರ್ತುಗೂ ಆಯನ ಸಮಾಧಾನ ಮಲ್ತೊಂದು ಪಾದುಕೆಯನ್ನು ಕೊರಿಯ ಅಂಚ ಭರತೆ ಬಿರಬೋಯೆ ಆ ಕೊರ್ತುಡು ಅಮ್ಮೆರು ತೀರಿನಂಚಿನ ವಿಚಾರನು ತೆರೆದು ಅಮ್ಮೆರಿಗೆ ಮಲ್ಪಡ ಏನ ಕರ್ಮಕಿರಿಯನ್ನು ಬತ್ತದು ನಮ್ಮ ದುಂಬು ಬಿದಡಿಯ ದಾಯಗೆ ಚಿತ್ರಕೂಟೊಡೆ ತಿಂಡ ಅಯೋಧ್ಯದ ಜನಕಲು ನಮ್ಮಡಿಗೆ ಬರ್ಪೇರು ನಮ್ಮ ದರ್ಶನ ಮತ್ತೊಂದು ಪೇರು ಅಂಚಾದು ಅವಳು ಬಲ್ಲಿ ಬಂದು ನಮ್ಮ ದುಂಬು ಬಿದಡಿಯ ಬತ್ತು ಈ ಪರಿಸರಗೂ ಬತ್ತು ಉಂಟುದ ಇಡಮುಟ್ಟನ ಮಯತ್ತು ಋಷಿಕಲ್ನ ಆಶ್ರಮನು ಸಂದರ್ಶನ ಮಲ್ತ ಅತ್ರಿ ಮುನಿಕುಲು ಭರದ್ವಾಜ ಮುನಿಕುಲು ಅಗಸ್ಯ ಮಹರ್ಷಿಕುಲು ಇಂಚ ತಿಕ್ಕಿನ ಋಷಿಕಲ್ನ ಪಾದ ಸೇವೆಯನ್ನು ಮತ್ತೊಂದು ಆಶೀರ್ವಾದನು ನಮ್ಮ ಪಡೆಯೊಂದು ಬತ್ತ ಅರಮನೆಟನ ಮೈತುಂಡ ಏಪತ್ತುಂಡಲ್ಲ ಮಂಡೆ ಬಿಚ್ಚೋಡು ಗಡಿಬಿಡಿಟೇ ಇತ್ತುದುವ ಆಡೈ ಕಾಣ ಪರಿಸರಗೂ ಬತ್ತಿನೇರ್ದಾತ್ರ ಪುಣ್ಯಾತ್ಮೇರ್ನ ದರ್ಶನನು ಮಲ್ತಿನೇರ್ದಾತ್ರ ಅತಿ ಆತ್ಮದ ಉಲೈ ನಮ್ಮ ಕೊಗಿದು ನಿಜವಾಯನಂಚಿನ ಶಾಂತ ಮುದ್ರೆಯಾದವು ಪಂಪಿನನ್ನು ತೆರೆಯ ಅಂಚಾದ ನಂಗೆ ಭಾರಿ ಸಂತೋಷ ಅದಗೆ ಅಂಚನೆ ನಮ್ಮ ಬತ್ತು ಉಂತಿನೊಂದು ಪರಿಸರ ಸುತ್ತವರ ತೂಲೆಗೆ ಐನು ಮಲ್ಲ ಆಲದ ಮರಕುಲು ಉಂಡು ಪಂಚವಟ ವೃಕ್ಷಲು ಮುಲುಪ್ಪು ನೆಡ್ದಾತ್ರ ಈ ಪರಿಸರನು ಪಂಚವಟಿ ಎಂದು ಋಷಿ ಮುನಿಕುಲು ಇರೇರು ಎಡ್ಡ ಪರಿಸರ ಕೈಕಲಡು ಪದತುಂದುಂಡು ಗೋದಾವರಿ ತುದೆ ಅಂಚಾದ ಈ ಪರಿಸರಡೇ ಉಪ್ಪುಗ ಅಂದ ಎಂಕ್ ಮನಸಾ ಒಂದುಂಡು ನಮಕು ಉಂಟರೆ ಆಸರೆಗೆ ಇಲ್ಲು ಕೊಡತ್ತ ಲಕ್ಷ್ಮಣ ಲಕ್ಷ್ಮಣಿಲಗೆ ಅಣ್ಣಗೆ ಕನಪೆ ಕಾಡದ ಪದ ಫಲೋನುಲ ಕನ್ನಾ ಮನಸಿಡೈದಿರಿ ದಿಂಜಿದಲ್ಪನೆಯೇ ದಿನಗಳ ಪೆರೆ ಈ ಜಾಗಡು ಉಂಟರೆ ಒಂಜಿ ಇಲ್ಲ ಒಣದು ಪಂಡಿನ ಅಣ್ಣ ಮಲ್ಲ ಪರೇ ಅಮ್ಮೆರೆಗೆ ಸಮಾನಗೆ ಅತ್ತಿಗೆ ಪಂಪಿನಾರ ಅಪ್ಪೆಗೆ ಸಮಾನಗೆ ಇಂಚಂದು ತೆರಿನಕಲು ಪಂಡಿನ ಪಾತೆರ ನೀನು ಅಮ್ಮೆರ್ನ ಸ್ಥಾನೋಡು ನೀರಿಲ್ಲ ಅತ್ತಿಗೆ ಅಪ್ಪೆನ ಸ್ಥಾನೋಡು ದೀರು ನಿಖಲ್ನ ಸೇವೆ ಮಲ್ತಂದು ನಿಖಲಿಗೆ ಗೌರವನು ಸಲ್ಲಿಸ ಬಂದಿತ್ತಿನೇ ಯಾನು ಅರಮನೆ ಬಿಡ್ದು ಕಾಡುಗೆ ಚತ್ತು ಬತ್ತಿನ ಪೊರ್ತುಗು ನಿಖಲ್ನ ಪಿರವಡೇನೆ ಯಾನು ಬತ್ತೆ ಈ ಪಂಡಿನಂಚಿನ ಬೇಲೇನು ಯಾನು ಮಲ್ತನ್ನೇ ಉಳ್ಳೆ ಇನ್ನ ಸೇವೆನ ಮಲ್ತೆ ಆಂದ ಈ ಪೊರ್ತುಗೆ ಈ ಪಂಡಿನಂಚಿನ ಪಾತೆರ ಮುಂತೆರನಂಕ ಇಲ್ಲ ಅವಡು ಅಣ್ಣ ಓಡಿಯಡ ಇಂದ ಬಿರು ಪಗರಿನ ಬರ್ತದೆ ಪಗರಿದ ಶಕ್ತಿಡು ಇರೇತ ಇಲ್ಲನ ಸೃಷ್ಟಿ ಮಾಡ್ತಾರೆ ಭಾರಿ ಬರ್ಲಾಂಡ್ ಎಂಗಳಿಗೆ 2 ಜನಕ್ಕೆ ಮುಂತೆ ಒಂಜಿ ಇಲ್ಲ 5 ಪಕ್ಕ ಒಂದೇ ದೂರೋಡು ನಿತ್ತು ಒಂಜಿ ಅಂತೂ ಸಂತೋಷ ಆಡತ ಸೀತೆ ತಂಪುತ ಮೇನ ಜಾಗ
ತಂಪು ತಲ್ಮನ ಜಾಗ ಕೋಗಿಲಿ ದಗಲ್ಪು ಕಂಠದ ರಾಗ ಆ ತಲ್ಮೆನ ಜಾಗ ಕೋಗಿಲಿದ ಕಿಲ್ಪು ಕಂಠದ ರಾಗ ಕೋಗಿಲಿದ ಕಿಲ್ಪು ಕಂಠದ ರಾಗ ಪುರ್ಪದ ಕಂಪು ಉರ್ಮೆಲ ಯೋಗ ಪುರ್ಪದ ಕಂಪು ಉರ್ಮೆಲ ಯೋಗ ಸ್ವರ್ಗದ ನಿಂಪುಲಾಡೆ ಸ್ವರ್ಗದ ನಿಂಪುಲಾಡೆ ಸ್ವಾಮಿ ತಂಪು ತಲ್ಮನ ಜಾಗ ಕೋಗಿಲ ನಿಂಪು ಕಂಠದ ರಾಗ ಪುರ್ಪದ ಕಪ್ಪು ವರ್ಣದ ಯೋಗ ಸ್ವರ್ಗದ ನಿಂಪುಲಾಡೆ ತಂಪು ತಲ್ಮೆನ ಜಾಗ ಕೋಗಿಲಿ ಕಿಲ್ಪು ಕಂಠದ ರಾಗ ಸ್ವಾಮಿ ಅರಮನೆ ಬಿಡ್ದು ಇದಾಡ್ನಾಗ ಯಾನ ದಾದನೋ ಎಂಚನೋ ಪಂಡ್ದು ಎನ್ನ ಮನಸ್ಸಿನ ಆಲೋಚನೆ ಮಾಡ್ತಿದ್ದಿತ್ತೆ ಬಾರಿ ಕೊಡಿಸಿದ್ದ ಅತ್ತೆ ಅವೇ ಪೊರ್ತುಡು ಈರೇನಲ್ಲಿತ್ತು ಪನ್ನಿ ಎಂಚಿನ ಸೀತಾ ಅರಮನದ ಆಸೆ ಬಿಡು ಯಾನ ಕಾಡಗೆ ಪಿದಾಡೊಂದುಲ್ಲೆ ಈ ಎನ್ನೊಟ್ಟಿಗೂ ಬರ್ಪನ ಅತ್ತು ಮುಲ್ಪರೆ ಉಪ್ಪನ ಆ ಸಂದರ್ಭಡು ಯಾನ ಪನ್ನಿ ಸ್ವಾಮಿ ಈ ರೀತಿನ ಕಾಡು ಎಂಕವು ಕಾಡತ್ತು ಅವು ಎಂಕ್ ನಾಡು ಪಂಡದ ಯಾನ ಇರ್ನೊಟ್ಟಿಗೂ ಬೇರೆ ಬತ್ತೊಂದು ಬತ್ತೆ ಕಷ್ಟನ ಸುಖನ ಕಂಡನಿನ ಒಟ್ಟಿಗೆ ಕೊಡುವಂದು ಬತ್ತಿನಾಲಿ ಅತ್ತಿ ಸ್ವಾಮಿ ಇಡೀ ಬತ್ತಾಯಿ ಬೊಕ್ಕ ಎನ್ನ ಮನಸ್ಸು ಎನ್ನ ಈ ಅಂತರಂಗ ಎಂಕ ಏತ ಪೊರ್ಲದ ಪ್ರಚೋದನೆನ ಮನಸ್ಸಿಗೆ ಸಂತೋಷ ಕೊರೊಂದುಂಡು ಗೊತ್ತುಂಡೆ ತೂಲೆ ಅರಮನೆ ಪುನಗ ಇಂಚಿನ ಈತ ಪೊರ್ಲದ ಈ ಪ್ರಕೃತಿ ಸೌಂದರ್ಯ ಒಂದು ಮಾತ ನಂಗೆ ತುಯ್ಯರೆ ಒಲ್ಪ ಅವಕಾಶ ಇತ್ತುಂಡೆ ಅತ್ತಿ ನಮ್ಮ ಮನಸ್ಸು ಐಕ ಒಗ್ಗುಂಡ ಬನಗೆ ಇಚ್ಚಂಡೆ ಮುಲ್ಪ ತೂಲೆ ಜೊತೆಯಾದ ಉಪ್ಪು ನಂಚಿನ ಉರೆತ ಕಿನಿಲು ಜೋಡಿಯಾದ ಉಪ್ಪು ನಂಚಿನ ಅಲೆ ಗೆಲ್ಲಿಡು ಗಿಳಿತ ಕಿನ್ನಿಲು ಗಿಳಿಕ್ಕುಳು ಆತಿ ಅತ್ತು ಜೊತೆಯಾದ ಸಂತೋಷಡು ಆ ರಾಗುನು ಪನೊಂದು ಉಪ್ಪು ನಂಚಿನ ಆ ಕೋಗಿಲೆ ಆತಿ ಅತ್ತು ತುಲೆ ಈ ಮೇಕ್ ಆ ಗರಿನ ಬಿಚ್ಚಾದ ಸಂತೋಷಡು ಆ ನವಿಲ್ಲು ಏತು ಪೊರ್ಲು ನಲ್ತೊಂದುಲ್ಲ ಮುಂದಿನ ಮಾತ ತೂನಗ ಬಕ್ಕಲ ತೂವೋಡು ನನವಂತೆ ತೂವೋಡು ಪಂಡದು ಎನ್ನ ಮನಸ್ಸೇ ನಡ ಪನೊಂದುಂಡು ಕೇವಲ ರಡ್ಡು ಕಣ್ಣತ್ತು ದೇಹ ಇಡೇ ಕಣ್ಣೆತ್ತುದು ನಂಡ ತೂವೊಂದೇ ಸಂತೋಷ ಪಡೆತುವೆ ಪನ್ಪುನ ಆಸೆ ಎನ್ನ ಮನಸ್ಸು ದಾವೊಂದುಂಡು ಆತೆ ಅತ್ತು ಅಲೆ ಈ ಮೇಟು ತುಲೆ ಅವು ಬಡವು ಕಾಪಿನವತ್ತೆ ಓಹೋ ಕಾಡಬುಲ್ಲುನುದು ಸಮಯಡು ಕಾಡ ಪುಲ್ಲುನುದು ಸಮಯಡು ಅಲೆ ಓಡಿ ಬದಿ ಮಗಲಾರಿ ಬಡವುಡು ನಾಡುವಲಿ ಅಂದಿ ತಾನಲ್ಪ ಪರೋಡುಲು ಕೋಡು ಬೇಗಂದೆ ಎಂಕಿ ಬಡ
படவுடு நாடு வலிதானல்ப பருந்தல் போடு ಬೇಗದ ಸ್ವಾಮಿ ಅರಮನೆ ಬಿಡುದು ನಮ್ಮ ಈ ಕಾಡಿಗೆ ಬರ್ತದೆ ಅವೇತೋ ಸಮಯ ಕರಿದೇ ಕೊಂಡು ಅಂದೆ. ಕಂಡ ಪುರ್ತೇ ಏತೋ ಕರೆದುಕೊಂಡು ಅರಮನೆ ಪುನಗ ಬಡವಗೂ ಸಮಯಕ್ಕೆ ಸರಿಯಾದ ಆಹಾರ ನಮ್ಮ ಸೇವನೆ ಮಾಡ್ತೊಂದಿತ್ತ ಇತ್ತೆ ಏತು ಪೊರ್ತು ಕರೆದುಕೊಂಡು ತುಲೆ ಇತ್ತೆ ದಾಯಗೋ ದಾನ್ನು ಸ್ವಾಮಿ ಇಂಕೊಂಜಿ ರೀತಿ ಬಡವ ಒಂದುಂಡು ಹುನೋಡು ತಿನ್ನೋಡು ಪಂಪನ ಆಸೆ ಇಂಕ ಒಂದುಂಡು ಅಲೆ ಓಡಿ ಪೋಪುನಿ ದಾದ ಪತ ಬರ್ತೀನಿ ಪಡ್ದೀರು ಚಿಂತೆ ಮಲ್ಪುಡು ಪಂಪನ ಅವಶ್ಯಕತೆ ಮುಲ್ಪದ ಆಲೆಚ್ಚಿ ಅಲೆ ಓ ಅವನಿ ಮರಕ್ ಏತು ಪುರದ ಒಂಜಿ ಬೂರು ಸುತ್ತೊಂದು ಮಿತ್ತಿಗೆ ಪೋತುಂಡು ಮುದಿಲದೆ ತುಲೆ ಕೊಡಿ ಮುಟ್ಟ ಪರಂದದ ಗೊಂಚಿಲೇ ಅವಿಟ್ಟು ಅರಲ್ಲೊಂದುಂಡು ಸ್ವಾಮಿ ಆಡೆ ಪೋದು ನಾಲು ಪರಂದು ಎಂಗ ಕೊಯ್ದು ಪತ ಕೊರ್ಪರ ಈ ಅಡಿ ಹೋಗಿನ ಅತ್ತಿಗೆ ಪರಣಿಗಳು ದೂರ ಅತ್ತಿಗೆ ಬಡವ ಒಂದುಂಡು ಹೊಲ ವಸ್ತುలను తినోడు పంపిన ఆశయరేగా ఉందుండు పనందులరతే నికల దూర పోపుని నే ಅಪ್ಪೆಗಳ ಅಮ್ಮೆರೆಗಳ ಸಂದಾವನಂಚಿನರುನ ಅವು ಜೀವಡಿಪ್ಪುನಗ ಬೆಂದದ ಸಂದಾಯರ ಸಾಧ್ಯ ಇಚ್ಚಿಗೆ ಅಂಚಿನಲ್ಪ ಅಪ್ಪೆಮ್ಮನ ಸ್ಥಾನನು ಕೊರ್ನೆ ನಿಕ್ಲೆಗೆ ಯಾನು ಅತ್ತೆ ಇರಗಿದ್ದ ಬಡವನ್ನು ಪಣಂದುಲಾರು ಆ ಮರಟಿಪ್ಪುನಂಚಿನ ಪರಂದ ಫಲ ವಸ್ತುಲೇನು ಕೆರೆಂಗಿತ್ತಿನೇನು ಮಾತೆಲ್ಲ ಇದೆ ಕೊಂದರ್ಪೆ ನಿಕಲ್ನ ಬಡವದ ಆಸೆನಿ ಯಾನು ತೀರ್ಸವೆ ಈ ಇಲ್ಲಗ ದುಷ್ಟ ಮೃಗಲೆರ್ದಲ ರಕ್ಕಸರ್ಲ ರಕ್ಷಣೆ ಯಾನು ಕೊರ್ಪೆ ಫಲವಸ್ತು ಕೊಂದರ ನಿಕಲ್ ಪೋಪುನ ಅವಶ್ಯಕತೆ ಜಿ ಅಣ್ಣ ಎಂಗ ಅಪ್ಪನೆ ಗೊರು ಯಾನು ಪೋದು ಬರ್ಪೆ ಬೇಗ ಹೋದು ಬಲ ಮಿತ್ರ ಸೀತಾ ಪರಿಸರನು ಸರಿಯಾದದು ಒಂದು ಮನಸ್ಸುಡು ಖುಷಿನು ಪಡೆವನು ನಿಜವಾಯಿನ ಪಂಚೇಂದ್ರಿಯ ಸುಖದಾದ ಪನ್ಪಿನ ನಮ್ಮ ತೆರಿಯ ಇಕ್ತೆನಿಕ್ ಬಡವ ಒಂದುಂಡು ಫಲಕలను ಕನೆಯರೆ ಲಕ್ಷ್ಮಣೆ ಬೋಧೆ ಸರಿ ಮೆರ್ದು ದುಂಬು ನಮ್ಮ ಗೋದಾವರಿ ತುದಕ್ಕೆ ಜತದು ಮೀದು ಮೀನು ಶುದ್ಧ ಮಲ್ತೊಂದು ಮಲ್ಪುನ ಜ್ಞಾನನು ಮಲ್ತದು ಬೊಕ್ಕ ಫಲಾಹಾರ ತಿಂಟಿ ಸಂಗೀತ ಸಾಹಿತ್ಯದ ರತಿಯರಿಗೆ ಮಂಗಲನು ಜೀವಿ ದುಡು ಕನತು ಸುಕುಲುಳ ಕೋರ್ಪಿಗೆ ಮಂಗಳನು ಜೀವಿ ದುಡು ಕನತು ಸುಕುಲುಳ ಕೋರ್ಪಿ ಮಂಗಳಾಂಬೆಗೆ ಆರತಿನ ಬೆಳಗಿಲೇ ಶ್ರೀ ಮಂಗಳಾಂಬೆಗೆ ಆರತಿನ ಬೆಳಗಿಲೇ ಮಂಗಳಾಂಬೆಗೆ ಆರತಿನ ಬೆಳಗಿಲೇ ಬೆಳಗಿಲೇ ಸೊಲ್ಮೆಲು ದಿನಕರ ಪಚ್ಚನಾಡಿ ಬೊಕ್ಕ ಕೂಟದಕ್ಲಿಗೆ ಈ ನವರಸದಾಟನು ಸಂಯೋಜನೆ ಮಲ್ತಿನ ಶ್ರೀ ಸರಪಡಿ ಅಶೋಕ್ ಶೆಟ್ಟಿ ದಯಮಲ್ತದು ಮಿತಚಾವಡಿ ಬರಡು ಪಂದ್ಕೆಂಡುನುವ ನವರಸದಾಟನು ಸಂಯೋಜನೆ ಮಲ್ತಿನ ಶ್ರೀ ಸರಪಾಡಿ ಅಶೋಕ್ ಶೆಟ್ಟಿ ದಯಮಲ್ತ ಮಿತಚಾವಡಿ ಬರಡು ಪಂದ್ಕೆಂಡುನುವ ಮೇರೆಗೆ ನೆನ್ಪುದ ಕಾಣಿಕೆ ಕೊರ್ರೆಗಾತ್ರ ಡಾಕ್ಟರ್ ಶ್ರೀನಿಧಿ ಸರಳಾಯ ಬದಿಯಡ್ಕ ದಯಮಲ್ತದು ಮಿತಚಾವಡಿ ಬರಡು ಪಂದ್ಕೆಂಡುನುವೆ ನವರಸದಾಟನು ಸಂಯೋಜನೆ ಮಲ್ತಿನ
ಶ್ರೀ ಸರಪಾಡಿ ಅಶೋಕ್ ಶೆಟ್ಟಿ ಮೇರೆಗೆ ಶ್ರೀನಿಧಿ ಸರಳಾಯ ಡಾಕ್ಟರ್ ಶ್ರೀನಿಧಿ ಸರಳಾಯ ನೆಂಪುದ ಕಾಣಿಕೆ ಕೊರಿಯರು